ಕೃತಿಕಾ ಪುತ್ರಿ ಕೃತಿ. ಅಸಭ್ಯ ವರ್ತನೆ ಇಂಚಿನೇ. ಅಲ್ಲೇ ಕಾರ್ಮಿಕನಿಗೆ ಅಲ್ಲೇ. ಓಕೆ, ಅಲ್ಲೇ ಅಲ್ಲೇ. Beton, beton. Ang kain natin. Taas, barpila ka magbili. S, ನಮಸ್ಕಾರ, welcome to Manish Shetty vlogs. ಇನಿ ನಮ್ಮ ಶೂಟಿಂಗ್ ಬೈದ ಮುಲ್ಪ ಒಂಜಾತ್ ಲೆಜೆಂಡ್ರಿ ಆ್ಯಕ್ಟರ್ಸ್ ನಕ್ಕಲು ನಮ್ಮ ಟುಲ್ಲೇರು ತುಳುನಾಡದ. ಎಸ್, ಅಕಡ ಪಾತಿರ್ಬಾದ್ ವರ್ಕ ಬಲಿ ಬೈ ಎಟ್ಟುಲ್ಲೇರು ಎಂಕ್ಲ ತೂಕ ಬ್ಲಾಗ್ ಮಲ್ಪರೆ ಬಲ್ಲಿ ಅಂತೀರು. ಸುರಾಜ್ ಹಾಯ್ ಅಷ್ಟೇ. ಕರೆಕ್ಟ್ ಒನ್ ಕರೆಕ್ಟ್ ಅಲ್ಲಿ ಕರೆಕ್ಟ್ ಒನ್ ಗ್ಯಾಲರಿ ನಿಲ್ಕೆ ನಿಲ್ ಒನ್. ನಮ್ಮ ಜೊತೆ ಇವತ್ತು ಸೂರಜ್ ಉಳ್ಳೇರು ಸರ್. ಬಾತಿರ್ಲಿ ಕಾಂಡೆ ಕಾಂಡೆ ಎಂತಾದ ಬಾತಿರುವಾರು? ಕಾಂಡೆ ಕಾಂಡೆ ತಿಂಡಿ ಕಾತೊಂದು ತಿಂಡಿ ನನ್ನ ಬೈಕ್ ಇಡ್ಲಿ ಚಟ್ನಿ ತಿಕ್ಕಂಡ ಬಾರಿ ಲಾಯ್ಕ್ ಅವು. ಇಜ್ಜಿನಿ ಇನಿ ಸೇಮೆ ಸೇಮೆ. ಬೈತದ. ಸೇಮೆ ಲವ್ ಕುಡೊಂಜಿ ಪರಂದದ ರಸಾಯನ. ದೇವರ. ಅಂದಿಗೆ ಹಿತೇಶ್ ಈರ್ ಪಾತಿರೋಡು. ಏನ್ ಪಾತಿರ್ ನಿನ್ನ ಯೂಟ್ಯೂಬ್ ಬರ್ತಾರೆ ಪೇಮೆಂಟ್ ಹೆಂಗ್ ಕೊಡ್ಪನ ಶೇರ್ ಮಾಡ್ಪನ ಪಾತಿರ್. ನಂಗೆ ವಿಡಿಯೋ ಹಿಡಿತಾರೆ ನೀನು. ಏಯ್, ಹೋಗ್ರಿ ಹೋಗ್ರಿ. ಯೋಗ್ರಿ. ರೆಡಿಯಪ್ಪ, ರೆಡಿಯಪ್ಪ, ಶೂಟಿಂಗ್ ಮಾಡ್ತಿದ್ದೀವಿ. ಯಾರಪ್ಪ ಮೊಬೈಲ್? ಹೇಯ್, ಫೋಟೋ ವಿಡಿಯೋ ಕೊಡಲ್ಲಪ್ಪ. ಇಲ್ವಾ? ತಿಂಡಿ ಬಂತು, ತಿಂಡಿ ಬಂತಲ್ಲ. ಏ ಹೋಗಪ್ಪ. ಅಲ್ಲ ಹಾಗೆ ಬಗ್ಗು. ಕಾಂಟ್ರಾಸಿ ಪಾತಿರ್ ಬರ್ಚಿ ಅನೀಶ್ ಅವರೇ. ಮಕ್ಕಳು ತಿಂಡಿ ತಿಂದಿನಕ್ಕೆ ಬೇಲ ಅಲ್ಲ ಮತ್ತೆ. ಇಜ್ಜತ್ತು ಸಾಯ್ಪುನು. ಜೆತ್ತು ಅದು ಜೆತ್ತು ಸೈಪುನು ಕುಜಲು ಬುಡ್ಪುನು ಪತ್ತೊಂದು ನನ್ನ ಹಾಕ್ತೀರ್ ಪೋಯಿ. ಕಾಲು ಹಿಂಬೆ ಬತ್ತದ ನಂಜೆ ಆಲ್ಮೋಸ್ಟ್ ಒಂದು ಏಳನೇ ದಿನ. ಏಳು ಏಳು ದಿನ shot. ಮಾಂಟೇಜ್ ಮಾತ್ರ ತೆಗೆದ. ಏಳು ಶಾಟ್. 10 ಸಲ ಪೂಜೆಗೆ. ಪೂರೊಂಡು ಪೂರೊಂಡು ನಾನು ಚಲನಚಿತ್ರ ವಾಣಿಜ್ಯ ಮಂಡಳಿ ಪೋಪೆ. ಸುರುಕು ಪ್ರೊನೌನ್ಸ್ ಮಾಡ್ಬಾರ ಕಾಲು. ಎಂಜಿನ ಮಂಡಳಿ. ಆಯ್ ಗೊತ್ತು ಬೋಡೆ. ಚಲನಚಿತ್ರ. ಒಂಜಿ ಆಕ್ಟ್ ಮಲ್ಪುವೆ, ಒಂಜಿ ಇಲ್ಲೇ ಮಾಂಟೇಜ್ ಆಕ್ಟ್ ಮಲ್ಪುವೆ. ಅವ್ರು ಬೆಟ್ಟ ತಿನ್ಪೆ ಸೀದಾ ಬತ್ತ ತೂಪೆ ಜೊತೆ. ಈ ದಿನ ಇಲ್ಲ. ಪೂರೊಂಡು ಏನಡ ಪೂರ. ಪೂರ ಉಂಡೆ ಯೂಸ್ ಆಪುಜಿ. ಏಯ್, ಬರ್ಗರ್ ಕಿಂಗ್. ಹಾಕ್ಲೆ ಹಾಕ್ಲೆ ಆಯ್ ಕಾಂಡೆ. ಮನುಷ್ಯನ ಬಗ್ಗೆ ಇರ್ನ ದಾತ ಇರ್ನ ದಾತ ಆಗಿತ್ತು ಅಷ್ಟು. ಓಕೆ, ನಿಕ್ ಸಾಬೇಕು ವೀಡಿಯೋ ಅಲ್ಪರಂడి. ಮಲ್ಲ ವಿಡಿಯೋ ಎತ್ತಿ. ಇರುತ್ತೆ ಪನೋಡು ನಿಂಬೆ ಮಿಮಿಕ್ರಿ ಮಲ್ಪ ಏರ್ ನಂದು ಪನೋಡು. ಹಾ, ಪನೋಡು ರೆಡಿ. ದಾದ ಬಾಡಿ ಸಿಂಚಲ್ಲ ಬಾಲೆ. ಸೂರಜ್ ಅನಿದ ಕಾಮಿಡಿ ಪೂರ ತೂಪೆ ಬಲ್ಲಿ. ಎಕ್ಕಡಿತ್ತು? ಟೀಮ್ ಎತ್ತಿನ. ಇದು ಅಡಿಗೆದ ಪೂರ ತೂಪೆ ಬಯ್ಯ, ಅದು ಬಾರಿ ಶೋಕ್ ಆಪುಂಡು. ಅನೀಶ್ ಇತ್ತಲ್ಲ, ಅನೀಶ್. ಸದಸ್ಯ. ನೇರ ಪ್ರಸಾರ ಒಂದುಂಡಿ ಫಸ್ಟ್ ನಂದು ತುಳುವಲ್ಲಿ, ನಿಂದು ಕನ್ನಡದಲ್ಲ. ಸ್ಪೀಡ್ ಬರೋದು. ಶ್ರುತಿಗೆ ಕೃತಿ ಸ್ಪೀಡ್ ಬರೋದು. ಶ್ರುತಿಗೆ ಪುತ್ರಿ ಕೃತಿ, ಶ್ರುತಿಗೆ ಪುತ್ರಿ ಕೃತಿ, ಶ್ರುತಿಗೆ ಪುತ್ರಿ ಕೃತಿ. ಶ್ರುತಿಗೆ ಪುತ್ರಿ ಕೃತಿ. ಶ್ರುತಿಗೆ ಪುತ್ರಿ ಕೃತಿ, ಶ್ರುತಿಗೆ ಪುತ್ರಿ. ಶ್ರುತಿಗೆ ಪುತ್ರಿ ಕೃತಿ ಸ್ಪೀಡ್ ಬರೋದು. ಕೃತಿಕಾ ಪುತ್ರಿ ಕೃತಿ. ಕೃತಿಕಾ ಪುತ್ರಿ ಕೃತಿ. ಶ್ರುತಿಕಾ ಪುತ್ರಿ ಕತ್ರಿ. ಕತ್ರಿ ಅತ್ತಿ. ಶ್ರುತಿಕಾ ಪುತ್ರಿ ಕೃತಿ. ಸಿದ್ದಿಕಿ ಪುತ್ರಿ ಕೃತಿ. ಶ್ರುತಿಕಾ ಪ್ರತಿಕೃತಿ. ಗೈಸ್, ಆ್ಯಕ್ಚುಲಿ ಪನೊಡುಂದಂಡ ಎಂಕಲಿತ್ತೆ ಶೂಟ್ ಆದ ಎಂಕು ಕೊಲೊಂದ ಮಾತ ಗೈಸ್ ಬೇರೆ. ಇನಿ ಕಾಂಡೆ ಒಂಜಿ ಮೌಂಟೇಜಸ್ ಶೂಟ್ ಆದ್ ಪೋತಿನ ಜನ ಚಾ ಪರ್ದು ಇತ್ತೆ ಜೆತ್ತೊಂದುಂಡು. ನನ ಇಜ್ಜಿ ಮೇರೆಗ್, ನನ್ನ ಬೈಯೆಡೆ ಅಂಚ. ಬೊಕ್ಕ ಮೀರ್ಲೇರು ದಕ್ಷಿಣ ಕನ್ನಡ ದೈತ್ಯಾಕಾರ. ಅಸಭ್ಯ ವರ್ತನೆ ಇಂಚಿನೆ ಲಾಂಬ್ಗೆ ಲೈಟ್ ಲೈಟ್ ಏಳು ಬೇದ ಮಾತಿರತಿ. ಡೈರೆಕ್ಟರ್ಗೆ ಮರ್ಯಾದೆ ಕೊಡ್ಲಿ. ಸರಿ ಬನ್ಲಿ, ಸರಿ ಬನ್ಲಿ. ವಿಡಿಯೋ ಆನ್ ಉಂಟು. ಆನಿದ ಮೋನೆಗೆ. ಕರೆಕ್ಟ್ ಕರೆಕ್ಟ್, ಒಂದು ಕರೆಕ್ಟ್. ತಟಪಟಕ್ಕೆ ಬಿಗೆ ಇಂಚಿತಿ ಮಗನು ಪಡೆಯಲು ಪಾರ್ವತಿ ಅಂಚಿತಿ. ಆರತಿ they ಆರತಿ ಮಲ್ ಆರತಿ ಬೊತ್ತದಿ ಜೆತ್ತಿನ ಮಾರ್ರೆ. ಅಡ್ಡ ಬಂತು ಬೊಕ ಓವರ್ ಲ್ಯಾಪ್. ಒಂದೊಂದು ಕುಟುಂಬದಿಲ್ಲದ ಭೂತ ಹೋಗಿಲ್ಲ ಕಾತನದ ಕುಟುಂಬದಿಲ್ಲದ ಭೂತ ಹೋಗಿ. ಇಂಚಿನೆ ತಿಂದುದುಂಡ್ರೆ ಜೆಪ್ಪರ ಬರ್ಪುನ್ನ. ಮಂಡಿ ಬಿಟ್ಟೆ ಮಲ್ಪಿ. ಲಕ್ಕಿ. ಖುಷಿಯಾನ್. ತೂಪುಂಟಲ್ಲ ಮಂಗದ ಗಿಣ್ಣಿ ಲೆಕ್ಕ. ದೈ ಚೇತು ಓನ್ ಎಕ್ಸ್ಪ್ರೆಷನ್ ಅಂತ ಗುರು. ಓಕೆ ಗೈಸ್, ಎಂಗ್ಲು ಮಸ್ತ್ ಸುಮಾರು ಸರಿ ಇಂಚ ನಾಯರ್ದ ಕಡೆ ನೆರಡು ತಿಂತ. ಓಕೆ, ಬೊಕ್ಕ ಬರಪೆ. ಓಕೆ ಗಾಯ್ಸ್, ನಮ್ಮ ನೆಕ್ಸ್ಟ್ ಲಾಗ್ ತಿಕ್ಕ ಇನ್ನಿತ್ತ ಲಾಗ್ ಮುಗಿತೊಂದಿಲ್ಲ ನಮ್ಮ. ಓಕೆ ಗಾಯ್ಸ್, ಹಲ್ಲೆ ಹಲ್ಲೆ ಕಾರ್ಮಿಕನಿಗೆ ಹಲ್ಲೆ. ಓಕೆ, ಹಲ್ಲೆ ಎಂಗ್ಲು ಬೇಲೆ ಮುಗಿತದೆ. ಇತ್ತ ಪಿದಾಡ್ನಿ ಮೇರುಲೇರು ಎಲ್ಲ ಎಂಗ್ಲಿ ತೋಟದ ಬೇಲೆ ಉಂಡು. ಓಕೆ, ಬಾಯ್, ನೆಕ್ಸ್ಟ್ ಲಾಗ್. ಎಲ್ಲ ತೋಟದ ಬೆಲೆ, ಇನಿ ಮಾಟದ ಬೆಲೆ. ಗೊತ್ತಾಯ್ತು, ಪೂರ ಕಟ್ ಮಾಡ್ಬೋದು.